ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತ್ತಾಜೆಟ್ ಓವರ್ ಬ್ರಿಡ್ಜ್ ಕಾಪಿಕಾಡ್ದಲ್ಪ ಹೆದ್ದಾರಿಡು ಉಂಡು ಮಲ್ತದಿತ್ತಿನ ಡಿವೈಡರ್ನು ಮಲ್ಲ ಮಲ್ಲ ಕಾಂಕ್ರೀಟ್ ಭೀಮುಲೆನು ಪಾಡ್ದು ಮುಚ್ಚವನ ಕಾಮಗಾರಿಲೆನು ಅಂಗಾರೆ ಕಾಂಡೆ ನಡಪಾಯರು. ಹೆದ್ದಾರಿಡು ಕಲ್ಲಾಪು ಓವರ್ ಬ್ರಿಡ್ಜ್ ದಲ್ಪ ಫ್ಲೈಓವರ್ ಓಪನ್ ಆನಗ ಕಾಪಿಕಾಡ್ದಲ್ಪ ತರಾತುರಿಟ್ಟು ಹೆದ್ದಾರಿಗೆ ತಿರುವು ಕಲ್ಪಿಸಾದು ತಾದಿನು ಓಪನ್ ಮಲ್ತು ಕೊಡ್ದಿತ್ತೇರು. ಅವೆರ್ದು ಬೊಕ್ಕ ಕಲ್ಲು ಡಬ್ಬೆಲೆನು ದೀದು ತಾದಿನ ಬಂದಲ ಮಲ್ತದಿತ್ತೇರು. ಆಂಡ ಕಾಪಿಕಾಡ್ ಕುಂಪಲದಂಚಿರ್ದು ಉಲ್ಟಾ ಸಾದಿಡು ಬರ್ಪಿನಕಲು ಬೈಕ್ ದಕ್ಕಲು ಹಿಂದೆಟೆ ಅಮಸರಡು ತಿರುಗುನೆ ಹೊಡೆದತ್ರ ಇಂದು ಅಪಘಾತಗಳ ಕಾರಣ ಆವಂದಿತ್ತುಂಡು. ಇಂದೆನು ಗೇನಡ್ದಿದ್ದು ಈ ತೆರವನ್ನು ಪಾಸ್ ಮಲ್ಪೆರೆ ಆವಂದಿಲೆಕ ಕೈತಲ್ದ ಕಟ್ಟಡದ ಮಲ್ಲ ಮಲ್ಲ ಭೀಮಲೆನು ಪಾಡ್ದು ಅಂಚಿಂಚಿ ಪೋಯರೆ ಆವಂದಿಲೆಕ ಅಂಗಾರೆ ಬಂದ್ ಮಲ್ಪನ ಕಾಮಗಾರಿಲೆ ನಡಪಾಯರು. ಮಲ್ಲ ಕ್ರೇನ್ ಮುಖಾಂತರ ಭೀಮಲೆನು ಪಾಡ್ನ ಕಾಮಗಾರಿಲೆನು ಹೆದ್ದಾರಿ ಇಲಾಖೆದ ಮುತಾಲಿಕೆಡು ನಡಪಾಯರು. ಕಂಕನಾಡಿ ಸಂಚಾರಿ ಠಾಣಾ ಪೊಲೀಸರು ಜಾಗ ಹಿಡಿತದು
ಕಾಮಗಾರಿದ ಪೊರ್ತು ರಸ್ತೆ ಸುರಕ್ಷತೆದ ಬಗೆಟ್ ಎಚ್ಚರಿಕೆದ ಕ್ರಮಕ್ಲೆಂತೆ ತೊಂಡೇರು.